ಹರಿ ಕೃಷ್ಣ ಶುಭ ದಿನ ಮಾತಿರಗ್ಲ ಸಾರಿ ಶುಭರಾತ್ರಿ ಮಾತಿರಗ್ಲ ದಾಯಿಗೆ ಪಣ್ಣೆಗ್ಲಿತ್ತು ರಾತ್ರಿ ಬ್ಲಾಗ್ ಮಾಡ್ತದಿಲ್ಲ ರಾತ್ರಿ ಬ್ಲಾಗ್ ದಾಯಿ ಮಾಡ್ತಂದು ಇಪ್ಪನ ಪಂಡ ಎಂಕ್ಲ ಅಣ್ಣೀರು ಫ್ರಿಜ್ಜಿಗೆ ಪೋದು ಫ್ರಿಜ್ ಹಿಡಿತು ನೈಲ್ ಪಾಲಿಶ್ ತಂದು ಕೈಗೆ ಪೂರ ಮೆತ್ತದಿತ್ತಿರು ತುಕ ಏನು ಕೂಡ ಬಾಯಿಗೆ ಬಾಡುನಾ ಕಾರಗ್ಲ ಬಾಡ್ದಾನ ಕಾರ್ ತುಜಲ ಅವು ಪೊಣ್ಣು ಜೋಕ್ಲು ಪಾಡುನ ಅಣ್ಣ ಜೋಕ್ಲು ಪಾಡುನ ಅತ್ತವು ಪೊಣ್ಣು ಜೋಕ್ಲು ಪಾಡುನ ಅವಲ ಪೊಣ್ಣು ಜೋಕ್ಲು ಪಾಡುನು ಅಡಿಗ್ಲ ಪೊಣ್ಣು ಜೋಕ್ಲು ಪಾಡುನ ಅಣ್ಣ ಜೋಕ್ಲು ಪೋಯಿರ್ಲ ಹಾ ಪೊಣ್ಣುಲು ಪಾಡುನು ಯಾವ ಪಾಡುವೆ ಅನ್ ಪೊಣ್ಣತ್ತ ಕೃಷ್ಣ ಎಂದು ನಮ್ಮ ಶ್ಯಾಮ ದಾದ ಅವು ಜೋಚಿದ್ದು ಅವಳು ರಾತ್ರಿ ಬೊಚ್ಚಿ ಪೋಪುನು ಕೃಷ್ಣ ಶ್ಯಾಮ ಅಣ್ಣ ಪೊಣ್ಣ ಆಯೆ ದುಂಬುಪುರ ಅಣ್ಣ ಪೊಣ್ಣಗೆ ಅಂಜು ಪೊಂಜು ಪನ್ಪುನೈ ಅಂಜು ಪೊಂಜು ಅಂಜು ಪೊಂಜು ಅಂಜು ಅಂಜು ಪೊಂಜು ಅಂಜು ಪೊಂಜು ಅಂತ ಕೃಷ್ಣ ನೀರ್ದ ಕುಪ್ಪಿ ಪತ್ತೊಂಬಲ್ಲೆ ಮೈಗೆ ಪತ್ತೊಂಬಲ್ಲೆ ನೀರ್ದ ಕುಪ್ಪಿ ಪತ್ತೊಂಬಲ್ಲೆ ಜೋಜು ಬೇಗ ಬೊಕ ಚೂಚಿಗೆ ನಮ್ಮ ಬೇಗ ಪತ್ತೊಂಬಲ್ಲೆ ಅವಳು ಉಂಡು ಪೋಲೆ ಪತ್ತೊಂಬಲ್ಲೆ ಫ್ರಿಜ್ ಇತ್ತು ಅವಳು ರೂಮ್ ಉಂಡು ಉಲ್ಲಾಯಿ ನಮ್ಮ ಜಪ್ಪು ಅಂತ ಕಾರ್ ಹೋದ ಈ ಪಾಡ್ದು ಜನ ರೆಡ್ ಅವು ಒರಿನ ಪಾಡ ರಾತ್ರಿ ಮಲ್ಲೆ ಜನ ಹೋಯ್ತೀನಿ ಆತ ಈ ಸೈಡ್ ಅವು ಜೊತ್ತೊಂದು ಇತ್ತ ಅಂಚ ಹೋಯ್ತೀನಿ ನಾನು ಆಂಡೆನ್ನೆ ನೀರು ಜಪ್ಪಲ ಅಂಡ್ ರೆಡ್ ರೌಂಡ್ ಬೇಗ ಅಂಡ್ ಬೇಗ ಲೇಟ್ ಲೇಟ್ ಅದು ಜನ ಏಪಲ ಜಪ್ಪುನ ಟೈಮ್ ಇಡು ಮಲ್ಪುನತ್ತೆ ನೀನು ಬೇಗ ಮಲ್ತೆ ಜಪ್ಪು ನಿಕ್ಕು ನಿದ್ರೆ ಬರ್ತೀರ ಅಂತ ಬರುದು ತಿಡ್ಡ ಕಥೆ ಆಗ ನಿದ್ರೆ ಬರ್ಪುಂಡು ಕೃಷ್ಣ ಜೊತೆ ಜಿಂಡ ಈ ಜಪ್ಪು ಇರ್ದೂರ ಪೊಚ್ಚುಲ ಬರ್ತೀರಲ್ಲ ಬೆಡ್ಡಿ ಚಂಡಿ ಅನ್ಪೊಚ್ಚಿ ಆತ ಐದು ಮಸ್ತಿನ ಕೃಷ್ಣ ಕೃಷ್ಣ ಸೇಮ್ ಪನ್ಪೇರಿ ಇರಗ್ ಕೃಷ್ಣ ಬುಚ್ಚುಂಡು ಬುಚ್ಚುಂಡು ದಿಲೆ ಆತ ಚಿಪ್ಸ್ ತಿನ್ನ ಒಡೆಗೆ ಹೋಂಡು ಚಿಪ್ಸ್ ದಿನೆಲ್ಲ ತಿನ್ಪಲ್ಲ ಆಂಡಲ ಶಕ್ತಿ ಇಜ್ಜಿ ವನ ಜಕ್ಕನ ನಾಯಿ ವನ ಜಕ್ಕನಕ್ಲ ಒಂಜಿ ನಾಯಿ ವನ ಜಕ್ಕನಕ್ಲ ಒಂಜಿ ನಾಯಿ ನಾಯಿ ಪೊಲಿ ನಿಕ್ಲಿಗ್ ನಾನು ರಾತ್ರಿ ಪೂರ ಉಪ್ಪದ್ರ ಮಲ್ತೀರ ನಾಯಿ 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 ಪೋ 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 ನೀನು ಪೂರ ಇತ್ತು ಆಡ್ದಿನದಿಲ್ಲ ನಾಯ ನಾಯಿ ಗಿಡಕ್ಕೆ ನಾಯಿ ನಾಯಿ ಬಜಿ ಉಪ್ಪದ ಅಂದ್ರೆ ಪಾಪ ಗೋಣಿ ಪೂರ ದೀದಿತ್ತು ನೀನು ಪೂರ ಇತ್ತು ಆಡ್ದಿಂದು ಎತ್ತೆತ್ತಂಡ ಧೂಳ್ ಶ್ಯಾಮ ಜೆತ್ತಿಪ್ಪೋಡು ಜೇ ಉಪ್ಪದ್ರದ ಇನ್ನಿದಾದ ಜೋರು ಬರ್ಸ ಪಂಡ ಒಂಜಿ 4 ಗಂಟೆ ಅನಾಗ ಜೋರು ಬರ್ಸ ಇನ್ನಿ ಕೋಡೆ ಬೈದು ಚಂಡು ಕೋಡೆ ಇಂತುಲೆ ಬಾಬಾ ತಟ್ಟು ಬೇ ಜೋರು ಬರ್ಸ ಬಂಡ ಬುಳ್ಳ ಬರ್ಸ ಬೈದಿತ್ತೇನೆ ಬೇರೆ ಬರೋಡತ್ತೆ ಬೈದಿಚ್ಚೆ ಹನಿ ಪೋಯಲ್ ಅವಲೈ ಹನಿ ಪೋಯಲ್ ಹಾ ಪಪ್ಪ ಬರ್ತಿರತ್ತ ಕೃಷ್ಣ ಗೋಳಿ ಬಚ್ಚೆ ಓಡಿಗೆ ಉಲ್ತು ಕೃಷ್ಣ ಪುಂಡಿ ರೊಟ್ಟಿ ಹಾಕ್ಬಿಟ್ಟಿದೆ ಆಯ್ತಾ ನಾನು ಅಂಗಡಿದ ರೊಟ್ಟಿ ಕನ ಇತ್ತು ಮಸ್ತ್ ಉಂಡು ಆಯ್ತು ಖಾರ ಇಪ್ಪಾರ್ದು ಮುರಿತಿಂದಲ್ಲ ಆಯ್ತು ಅಪ್ಪ ನಿಮ್ಗೆ ಇಷ್ಟ ಮಕ್ಕಳಿಗೆ ಅವಪುರ ಜಪ್ಪುದು ಬಲಿಗೆ ಜಪ್ಪುದು ಪುರ ಕೃಷ್ಣ ಕೃಷ್ಣ ನಾಯಿ ಬುಲ್ತೀನಿ ಕೃಷ್ಣ ಒಳ್ಳೆ ಕೃಷ್ಣ ಕೃಷ್ಣ ಬುಲ್ತೀನಿ ತಾಯಿ ಜಪ್ಪುಲಿ ಪುಲಿ 10 ಕಾಲ ಗಲೇಜು ಉಳ್ಳು ಹನಿ ಲೆತ್ತುಂಪು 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 ಆ ಎತ್ತಿನ ಗಲೇಜಿನ ಟೆಂಬುರ ಮುಟ್ಪೆ ಸಿಂಕದಲ್ಪ ಪೋ ಕೃಷ್ಣ ಪೋ ನಾನು ಎತ್ತು ಬೇಗ ಅನ್ನಲ್ಲ ಅಂಡು 10 ಕಾಲ ಅಂಡು ಗಂಟೆ ಈ ಜಪ್ಪ ಬರ್ಪೆ ಕಾರಿಗೆ ನೀರು ಪಾಡ ನೋಡಿತ್ತಂಡು ಬೇರೆ ಕೋರಿದ ಗೂಡ್ದ ಬಾಕಿಲ ರಡ್ಡೈತ ಪಾಡಿತ್ತು ಒಂದೈತ ಪಾಡಿತ್ತಲ್ಲ ತುಳು ಗಿಚ್ಚಾಗ ಶ್ಯಾಮ ತುವರ ಪೈರು ಕುಪ್ಪ ಕಡೆ ಮಲ್ಲ ಪೆತ್ತ ಗಿಚ್ಚಾವನ್ ಇತ್ತಂಡು ಆಯ್ತಾ ಶ್ಯಾಮನ ಅಮ್ಮ ಶ್ಯಾಮನ ನಾನು ಮುರಣಿ ನಾನು ನೆಕ್ಕ ಓದಿತ್ತ ನಮ್ಮ ಗೌರ ಪೂರ್ಣಿಮೆಗೆ ಸುರತ್ ಕಡ್ಡ ಅಪ್ಪಗನಿಕ್ಲೆ ಓದಿತ್ತತೆ ಅನ್ರಡ್ಡು ಮೂಜಿ ಬುಕ್ಕುದೆ ತೊಂದೆ ಒಂಜಿ ಕೃಷ್ಣ ಮಕ್ಕೊಂಜಿ ಭಗವದ್ಗೀತೆ ಮಲ್ಲ ಬುಕ್ಗೆ ತೊಂದಿನಿ ಅದಕ್ಕೆ ಪಂಡ ಎಂಡ ಕಿನ್ಯ ಬುಕ್ ಇತ್ತೀನಿ ಭಗವದ್ಗೀತೆ ಐಟ್ ನಿಕ್ಲೆಗ್ ಶ್ಲೋಕದ ಅರ್ಥನು ಬಿಡಿ ಪಂಡ ಸಂಸ್ಕೃತ ಡಿಪ್ಪುನಂತೆ ಅವು ಐಟ್ ಸಂಸ್ಕೃತ ಅಲ್ಲ ಶ್ಲೋಕ ಅಲ್ಲ ಬೊಕ ಕನ್ನಡ ಅನುವಾದ ಇಪ್ಪುಣ ಬಟ್ ಮಲ್ಲ ಪುಸ್ತಕ ಅಂಚತ್ತು ಐತ ಅರ್ಥ ಎಲ್ಲ ಕೊರದಿಪ್ಪೇರು ಕೃಷ್ಣ ಏನು ಮುಟ್ಟೊಚ್ಚಿ ಐನು ದೇವರನರು ಮುಡ್ದಿತ್ತೆ ಒಂಜಿ ಒಂದು ಎಲ್ಲಿಯ ನಿನ್ನೆ ನಮ್ಮ ಒಡೆಗೆ ಬೋನಾಗಲ್ಲ ಪತ್ತೊಂದು ಪೋಲಿ ಓದುಲಿ ಬಟ್ ಐನಿಯನ್ನು ಮಲ್ಲೇನ ದೇವರನರು ಮುಡ್ದಿತ್ತ ಅವು ಅವಳು ಇಪ್ಪುಂದು ಒಂದು ನಮಕ್ ಏತು ಪೊರ್ತುಗ್ಲ ಓದುಲಿ ನಮ್ಮ ಆಫೀಸ್ಗೆ ದೆತ್ತೊಂಪೊನಗ ದೆತ್ತೊಂಪೋಲಿ ಪಾಕೆಟ್ ಭಗವದ್ಗೀತೆ ಬಂತಾರತೆ ಅಂಚ ಕಿನ್ಯ ಬುಕ್ಕು ನಮಕ್ ಫ್ರೀ ಏಪೈಪುಂಡು ಅಬ್ಬಕ ನಿನ್ನ ಓದ್ದವ್ಲಿ ನಮಕ್ ಮುಂಚೆನೆ ಒಂದು ಬುಕ್ ದೆತ್ತೊಂದಿನಿ ಆಕ್ಚುಲಿ ಒಂದು ಒಂತ ಓದುದತ್ತೆ ಮಸ್ತ್ ಮಲ್ಲ ಬುಕ್ಕು ಒಂದು ಕೃಷ್ಣ ದೇವೋತ್ತಮ ಪರಮ ಪುರುಷ ಪಂಡದು ತೋಲಿ ನಿಕ್ಲೆ ಮಸ್ತ್ ಎಡ್ಡೆ ಪುಸ್ತಕ ಕೃಷ್ಣನೇ ಪುಸ್ತಕ ಎಡ್ಡೆ ಕೃಷ್ಣನ ಬಗ್ಗೆ ಮಾತ್ರ ಇಪ್ಪುನು ಕೃಷ್ಣ ಪುಟ್ಟಿನಿ ಅಂಚನೆ ಕೃಷ್ಣನ ಜೀವನ ಚರಿತ್ರೆ ಪೂರ ಇಪ್ಪುನು ಒಂದು ಈ ಕೃಷ್ಣ ಪುಸ್ತಕನ ಶ್ರೀಮದ್ ಭಾಗವತಂ ಉಂಡತೆ ಭಗವದ್ಗೀತೆ ಬೇತೆ ಭಾಗವತಂ ಬೇತೆ ಭಗವದ್ಗೀತೆ ಕೃಷ್ಣಗ್ ಸಾರಿ ಭಗವದ್ಗೀತೆ ಅರ್ಜುನಗ್ ಕೃಷ್ಣ ಪಂತಿನಿ ಭಾಗವತಮ್ಮಗ್ ಅರ್ಜುನನ ಮೊಮ್ಮಗ ಪರೀಕ್ಷಿತ್ ಉಂದುಲಗತ್ತೆ ಆರೆಗ್ ಪಂತನ ಕತೆ ಒಂದು ಪರೀಕ್ಷಿತ್ ಮಹಾರಾಜಗ್ ಪಂತನ ಸ್ಟೋರಿ ಭಾಗವತಮ್ಮ. ಸೊ ಅರ್ಜುನ ಹಿಡ್ದು ನಮಕ್ ಭಗವದ್ಗೀತೆ ತಿಕ್ಕೊಂಡು ಅರ್ಜುನನ ಮೊಮ್ಮಗ ಪರೀಕ್ಷಿತ್ ಹಿಡ್ದು ನಮಕ್ ಭಾಗವತಂ ತಿಕ್ಕೊಂಡು. ಸೊ ಒಂದು ಭಾಗವತಮದ್ದು ದೆತ್ತೊಂದುನ ಸ್ಟೋರಿ ಕತೆ ಪಣ ನಿಜ ಕತೆ ಕಟ್ಟು ಕತೆ ಇತ್ತು. ನೆಟ್ ಫುಲ್ ಕೃಷ್ಣನ ಬಗ್ಗೆ ನಿಪ್ಪುನು ಫುಲ್ ಕೃಷ್ಣನ ವೃತ್ತ ಅಂತ ಜೀವನ ಚರಿತ್ರೆ ಫುಲ್ ಉಂಡು ಕೃಷ್ಣನ ಜನನ ಜನ ಮಸ್ತ್ ಉಂಡು ಮಲ್ಲ ಬುಕ್ ಉಂಡು ಜೋಕ್ಲೆಕ್ ಪೂರ ಒಂದು ಪಂಡದ ಕೊರ್ರ ಎಡ್ಡೆ ಆನ್ಲೈನ್ ತಿಕ್ಕೊಂಡು ನಿಗ್ಲು ತೂಲಿ ಅಮೆಜಾನ್ ಪೂರ ಉಂಡು ಫ್ಲಿಪ್ಕಾರ್ಟ್ ಅಮೆಜಾನ್ ಪೂರ ಉಂಡು ತೂಲಿ ಟ್ರೈ ಮಲ್ಪಲೆ ದೆತ್ತು ಅನ್ಲೆ ನೆಟ್ ಜೋಕ್ಲೆಕ್ ಪೂರ ನಿಕ್ಲೆ ಸ್ಟೋರಿ ಪಂಡ್ರ ನೈಟ್ ಓವಾ ಸ್ಟೋರಿ ಪಂಪನಿಕ್ ನಿಜ ಟಾತಿನ ಕೃಷ್ಣನ ಕತೆನ ಪನ್ಲೆ ಅಪ್ಪ ಜೋಕ್ಲೆಗ್ ದೇವರನ ಮಿತ್ತು ಭಕ್ತಿ ಬರ್ಪುಂಡು ಓಕೆನಾ. ಅಂಚನೆ ಭಗವದ್ಗೀತೆ ಇಲ್ಲದೆ ತೊಂದರೆ ಅಂಚನೆ ನೆಕ್ಸ್ಟ್ ಏಪ್ರಿಲ್ ಭಗವದ್ಗೀತೆ ಕ್ಲಾಸ್ ಸ್ಟಾರ್ಟ್ ಆವೊಂದುಂಡು. ನಾನು ಆಲ್ರೆಡಿ ಪೋಸ್ಟ್ ಮಲ್ದೆ ವಾಟ್ಸಪ್ ಲಿಂಕ್ನು ಐಟಿ ನಿಕ್ಲು ಪೋದು ಜಾಯ್ನ್ ಆಯರಂಡ ಏಪ್ರಿಲ್ 19 ಬಕ್ಕ ದೋಜೋಡು ಹೊಸ ಬ್ಯಾಚ್ ಭಗವದ್ಗೀತೆ ಕ್ಲಾಸ್ ಸ್ಟಾರ್ಟ್ ಆಪುಂಡು ಓಕೆನಾ. ಗಡಿ ಗಡಿ ದಾಯ ಪನ್ಪೆರಂದು ನೋಡ್ಚಿ ಎಡ್ಡೆ ವಿಷಯನ ಪನ್ಪುನೆಟ್ಟು ದಾಲ ತಪ್ಪು ಕೊರು ರಡ್ಡು ಕೊರು ಅರೆ ಲಕ್ಕವೇ ಚಿಪ್ಸ್ ಬೋರ್ಡ್ ಒಂದು ದೊಡ್ಡ ಪೊತ್ತೆ ಆರೆನ್ ಲಕ್ಕದ ಆರ್ ಜೈದಿತ್ತೇರು ದೊಡ್ಡ ಬೊರ್ಚಿ ಬಾಬಾ ಹನಿ ಕೊರಡು ದೊಡ್ಡ ಜೈದಿರತ್ತೆ ಪೋದಾರೆನ್ ಲಕ್ಕದ ಅಂಡು ಮಂಡ ಎಡ್ಡೆ ವಿಷಯನು ಪನೊಂದು ಇಪ್ಪೋಡು ಭಗವದ್ಗೀತೆ ಮಾತಿರ್ಲಕ್ಕೆ ಏನ್ಲೇ ಜೋಕ್ಲೆಗ್ಲಕ್ಕೆ ಏನ್ ಪಲೆ ಓಕೆನಾ ದಾದಾ ತಿಳ್ತಿಂದ ಹರೇ ಕೃಷ್ಣ ಜಯ ರಾಧೆ ಕೃಷ್ಣ ನನ್ನ ರಜೆಟ್ ಹನಿಲಕ್ಕೆ ನೋಡು ಭಗವದ್ಗೀತೆ ಕ್ಲಾಸ್ ಬುಕ್ ತೊಂದರೆ ಮಸ್ತ್ ಎಡ್ಡೆ ಉಂಡು ಓಕೆನಾ. ಓದ್ಯಾರೆ ಎಂಕ್ಲ ಒವ್ವೇನು ಓದುವ ಒವ್ವೇ ಏನು ತೂಪ ಬೊರ್ಚ ಅಂದ್ರೆ ಪೂರ ಪಂಡ ನಮಕ್ ಯೂಸ್ ಇಜ್ಜನ್ನ ಏನು ಪೂರ ತೂಪ ಬಟ್ ಒಂದು ಪೂರ ಯೂಸ್ ಇಪ್ಪುನ ನಮಕ್ ಒಂದು ಪೂರ ಓದೋಡ ಆಯ್ನವೇ ಒಂದು ನಮ್ಮ ನಮಕ್ಕೋಸ್ಕರ ಅಂದ್ರೆ ನಮಕ್ ಇತ್ತಿನ ಪುಸ್ತಕ ಒಂದು ಪೂರ ಗ್ರಂಥ ಆಧ್ಯಾತ್ಮಿಕ ಗ್ರಂಥ ಮಹಾಭಾರತ ರಾಮಾಯಣ ಭಗವದ್ಗೀತೆ ಭಾಗವತಮ್ ಅಂಚನೆ ಶ್ರೀಕೃಷ್ಣ ಪುರುಷೋತ್ತಮ ಅವು ಪುಸ್ತಕ ಅಂಚನೆ ಶ್ರೀಲ ಪ್ರಭುಪಾದ್ಯರನ ಮಸ್ತ್ ಪುಸ್ತಕ ಉಂಡು ಕಿನ್ನೆ ಕಿನ್ನೆ ಪೂರ ಪೂರ ಕಡಿಮೆ ರೇಟ್ಲ ಇಪ್ಪುಂಡು ಕಿನ್ನೆ ಕಿನ್ನೆ ಪುಸ್ತಕ ಇಟ್ಟು ಆತ್ಮದ ಬಗ್ಗೆ ಮಸ್ತ್ ಬುಕ್ ಉಂಡು ಅರ್ನ ನಿಕ್ಲೆಗ ಅವು ಪೂರ ಇಸ್ಕಾನ್ ಟೆಂಪಲ್ ಅವು ಅಂಡ ಕೈತಲೆತ್ತನ ಖಂಡಿತ ಅವು ತಿಕ್ಕೊಂಡು ನಿಕ್ಲೆಗ ಅಜ್ಜಿನ ಆನ್ಲೈನ್ ಇಪ್ಪುಂಡು ಆಲ್ಮೋಸ್ಟ್. ಸೊ ಏರಂಡ ನಮ್ಮ ಕುಡ್ಲದಂಚಿ ಪೂರ ಕೈತಲ್ ಏರಂಡ ಇತ್ತಾರಂಡ ನಂತೂರು ಇಸ್ಕಾನ್ ಟೆಂಪಲ್ ಹೊರ ಭೇಟಿ ಕೊರ್ಲೆ ಸಂಡೆ ಪ್ರೋಗ್ರಾಮ್ ಪೂರ ಇಪ್ಪುಂಡು. ಸೊ ಭೇಟಿ ಕೊರ್ಲೆ ಇತ್ತೆ ಇಜ್ಜಿರಲ್ಲ ಸಂಡೆ ಪೂರ ಪಂಡ ವೃಂದಾವನ ಯಾತ್ರೆ ಪೂತಿರ್ ಮಾತಿರ್ಲ ಇಂಕ ಫಾಯರ್ ಇಜ್ಜಿ ಮಸ್ತ್ ಬೇಜಾರ ಒಂಜಿ ನೆಕ್ಸ್ಟ್ ಟೈಮ್ ತೂಡು ಖಂಡಿತ ಪೋಡು. ನೆಕ್ಸ್ಟ್ ಟೈಮ್ ನವೆಂಬರ್ ಮಾಯಪುರ ಫಾಯರ್ ಇಪ್ಪುಂಡು. ಸೊ ಆ ಟೈಮ್ ಅಂಡ ಪೋಡುಂದು ಉಲ್ಲೆ ತೂಡು ಅಂಚ ಅಡೆಕ್ ಪೋತಿರ್ ಅಂಚ ಅದು ಇತ್ತೆ ಓಪನ್ ಉಂಡು ಟೆಂಪಲ್ ಓಪನ್ ಉಂಡು ಓಪನ್ ಅಂಡ ಪೋವಲಿ ಇಜ್ಜಿನಾಕ್ಲೆ ವೃಂದಾವನ ಹಿಡ್ದು ಬರ್ತೀವಿ ಒಕ್ಕ ನಿಕ್ಲು ಇಸ್ಕಾನ್ ಟೆಂಪಲ್ಗೂ ಪೋಡ್ಲೆ ಕೂಡ್ಲ ಇಸ್ಕಾನ್ ಟೆಂಪಲ್ ಅಂಡ ದೊಡ್ಡ ಲಕ್ಕದ್ದು ಒಂದು ಇಂಕಿಜ್ಜ ಏತು ಚಿಪ್ಸ್ ಉಂದು ಚಿಪ್ಸ್ ಉಂದು ರಾತ್ರಿ ಪಿಜಿ ಮಿನಿ ಬರೋದು ಇಂದೇನು ನಂಬುಕ್ಕು ಡೈರಿ ಡೈರಿ ಪಂಡನಿಟ್ಟು ದಾಲೆಜ್ಜಿ ಎಂಕ್ಲೆಗ್ ಭಕ್ತಿ ವೃಕ್ಷ ಕ್ಲಾಸ್ ಮಲ್ಪೇರು ಎತ್ತು ಭಗವದ್ಗೀತೆ ಕೇನೊಂದಿಪ್ಪುನಕ್ಲೆಗ್ ಪಂಡ ರೆಗ್ಯುಲರ್ಲಿ ಕೇನೊಂದಿಪ್ಪುನಕ್ಲೆಗ್ ಐಟು ಶ್ಲೋಕ ಕೊರ್ಪೇರು ಶ್ಲೋಕ ಬೊಕ್ಕ ಐತ ಮೀನಿಂಗ್ ನಮ್ಮನೆ ಪಂಡ್ರಿ ಪುಣ್ ಕಲ್ತು ನಮ್ಮ ಪನೋಡು ಪಂಡ ನಮಕ್ಕೆ ಎತ್ತು ಭಗವದ್ಗೀತೆ ಅರ್ಥ ಆತನಂದು ಒಂಜಿ ಎಡ್ಡೆ ಇಜಿನ ಖಾಲಿ ಭಗವದ್ಗೀತೆ ಕೇಂಡ ಕೇನೊಂದಿಪ್ಪ ಎಂಕ್ಲೆಗ್ ಮರತ್ತು ಪೋಪುಂಡು ಬಟ್ ಇಂಚ ಮಲ್ತಂಡ ಎಂಕ್ಲೆಗ್ ಅವು ಕೇನವು ನೆನಪುಡಿಪ್ಪುಂಡು ಮನಸ್ಸುಡಿಪ್ಪುಂಡು ಬೊಕ ಎಂಕ್ಲ ಒಯ್ನ ಜಾಸ್ತಿ ಕೇನೊಂದಿಪ್ಪು ಅವು ನಮ್ಮ ತರೆಟ್ ಇಪ್ಪುಂಡು ಸೊ ಅಂಚಾದ್ ಮಾತೆರ್ಲ ಭಗವದ್ಗೀತೆನು ಓದುಲೆ ಆಕ್ಚುಲಿ ಭಗವದ್ಗೀತೆಯನ್ನು ದಾದಿಕ್ ಓದೋಡು ಪಂಡ ಭಗವದ್ಗೀತೆನು ಒಂಜಿ ರಡ್ಡ ಅಧ್ಯಾಯ ಓದುಂಡ ನಮಕ್ ಅರ್ಥ ಆಪುಜಿ ಮಾತ ಅಧ್ಯಾಯನ್ಲ ಓದುಡು ಮತ್ತೆ ಕೆಲವರು ದಾದ ಮಲ್ಪೇರು ಪಂಡ ಭಗವದ್ಗೀತೆ ಬೋಡಾಯಿನೇನು ಮಾತ್ರ ನಮಕ್ ಪನ್ಪೇರು ನಮ್ಮ ಜೀವನದ ಬಗ್ಗೆ ಆಯ್ತ ಬಗ್ಗೆ ಪೂರ ಪನ್ಪೇರು ಬಟ್ ಭಗವದ್ಗೀತೆ ಮಸ್ತ್ ಉಂಡು ನಮ್ಮ ಎಂಚ ಇಪ್ಪೊಡು ಸೈಪುನ ಟೈಮುಡು ಎಂಚ ಇಪ್ಪೊಡು ಸೈಪುನೆಕ್ ದುಂಬು ದಾದ ಮಲ್ಪೊಡು ಸೈಪುನೆಕ್ ನಮ್ಮ ದಾದ ತಯಾರಿ ಮಲ್ಪೊಡು ಅಂದಲ ಉಂಡು ಪಂಡ ನಮ್ಮ ಪ್ರಾಣ ಬುಡುಪುನೆಕ್ ನಮ್ಮ ದಾದ ತಯಾರಿ ಮಲ್ಪೊಡು ಅಂದಲ ಉಂಡು ಅವು ಪೂರ ನಮಕ್ ಗೊತ್ತಿಪ್ಪುಜಿ ಸೊ ಅವೆನ್ ಪೂರ ನಿಕ್ಲು ತೆರೆಯೋಡಂಡ ಭಗವದ್ಗೀತೆ ಓದುಲೆ ಓಕೆ ಓಕೆ ಪಂಡ ನಾನು ವ್ಲಾಗ್ನೆಲ್ಲ ಕಂಟಿನ್ಯೂ ಮನ್ಪೆ ನಾನು ಜಪ್ಪುನು ಪೊರ್ತಾಂಡ್ ಓಕೆ ಶುಭರಾತ್ರಿ ಮಾತ್ರೆಗ್ಲ ಶುಭರಾತ್ರಿ ಶುಭರಾತ್ರಿ ಹರೇ ಕೃಷ್ಣ ಹರಿ ಬೋಲ್ ಶುಭರಾತ್ರಿ ಹರೇ ಕೃಷ್ಣ ಹರಿ ಬೋಲ್ ಮಾತ್ರೆಗ್ಲ ಪುಂಡಿದಾಯ ತಿಂತಿಜ ಪುಂಡಿದಾಯ ತಿಂತಿಜ ಈ ಪೋಪನ ಶಾಲೆಗೆ ಅವು ಪಿರಾವೇ ದೂರ ಈ ಪೋಪನ ಹನಿನಟ್ಟು ಸ್ಕೂಲ್ಗು ಹನಿನಟ್ಟು ಸ್ಕೂಲ್ ಪೋಪಾರಾ ಬುಕ್ಕ ಹನಿ ಒಲ್ಲಾಲ್ ಕೃಷ್ಣ ಹನಿ ತೋಜ್ಜಾಲ್ ಹನಿ ತೋಜ್ಜಾಲ್ ಅಲ್ಲಿ ಪುಂಡಿಯರೆಗ್ ದೀತಿನ ಅರ್ಧ ದೀ ತಿಂದು ದೀತತ್ತ ಅರ್ಧ ತಿಂದು ದೀತತ್ತ ಪುಂಡಿ bye all the best all the best ಪರೀಕ್ಷೆಗೆ ನಿನ್ನ ಮೋನೆನೆ ತೋಜಿಜ್ಜಿ ಮೋನೆನೆ ತೋಜಿಜ್ಜಿ ಗ್ಲಾಸ್ ಮಾತ್ರ ತೋಜುಂಡು ಜೈ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಬಾಯ್ ಕೃಷ್ಣ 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 ಹರೇ ಕೃಷ್ಣ ಶುಭ ದಿನ ಮಾತ್ರೆಗ್ಲ ಹನಿ ಸ್ಕೂಲ್ ಪಿದಾಡೇಲೆ ಮಾರೆ ಅವನು ಬರ್ತದೆ ಕೃಷ್ಣ ಒಂಜಿ ರೌಂಡ್ ಪೋದು ಬರ್ಪಾಡೆ ಉಂಟ ಎರಡು ರಡ್ಡು ಕೇಳ್ದು ಪೆತ್ತಾಗ ಗಂಜಿ ಅವಡ ಕೈಕ್ ಕಡ್ಡೇಕ್ಲ ಗಂಜಿ ಅವಡು ರಡ್ಡು ರಡ್ಡು ದಿಕ್ಕೇಳು ಕಾಣೆ ಪುಣ್ಯ ಮಲ್ತಿತ್ತ ಸೊಸೈಟಿದಾರಿತ್ತ ಲಾಯ್ಕ್ ಅಪ್ಪುಂಡು ಪುಂಡಿ ಓಕೆ ಅಂದಿಕ್ಲೆ ಬೊಕ್ಕ ತಿಕ್ಕುವ ಅಂತ ಬೇಲೆ ಪೂರ ಉಂಡು ಸೊ ಬೇಲೆ ಪೂರ ಅದು ಬೊಕ್ಕ ತಿಕ್ಕು ಇತ್ತೆ ಬರ್ಪೆ ಕೃಷ್ಣ ಕೂಡ ಆಯ್ ಬರ್ಪನೆ ತುಲೆ ಬೇಲೆ ಅವಳು ಕೃಷ್ಣ ತುಲೆ ಬೆಡ್ ಮಲ್ತಿದ್ದೀನಿ ಪೂರ ಚೆಲ್ಲರಿ ಪಿಲ್ಲರು ಅಂತ ಆಡ್ದೆ ಕೃಷ್ಣ ತುಲೆ ಎತ್ತೆ ತಿಂಡಿದೀನಿ ಒಂದುಲ್ಲೆ ಶಾಲೆಗೆ ಹೋಗ್ಬೇಕು ಈ ತಿನ್ನೋಡು ಬಾಯಿ ಕೊರ್ಪು ಜರ ಅವಳು ಶಾಲೆಡು ಟೀಚರ್ ನಕ್ಲು ಬಾಯಿ ಕೊರ್ಪು ಜರ ಈ ಕೈಟ್ಟು ತಿನ್ನೋಡು ಶಾಲೆಗೆ ಹೋಗ್ಬರತ್ತಲ್ಲ ಅಂಜಿ ಅಪ್ಪ ಟೀಚರ್ ನಕ್ಲು ಬಾಯಿ ಕೊರ್ಪು ಜರ ಈರೇ ತಿನ್ನೋಡು ಕೈಟ್ಟು ಡಾಯಗೊಂದು ಶಾಲೆ ಡೇರಂಡೆ ಬಾಯಿ ಕೊರ್ಪೇರ ಏರು ಮಿಸ್ ನಕ್ಲು ನಿ ಕೊರಿಯ ಕುಲ ಕೊರೊಂದು ಕುಲ ನಾಲು ಟೀಚರ್ ಬೇತೆ ಜೋಕ್ಲಿ ಇಜ್ಜಾನ ಏತೆ ಜೋಕ್ಲಿ ಇಪ್ಪೇರು ಅಕ್ಲಿ ಕೈಟ್ ತಿನ್ಪುನ ಇಲ್ಲ ಕೈಟ್ ತಿನ್ನೋಡು ನಿಕ್ ಸ್ಪೆಷಲ್ ಅದು ಬಾಯಿ ಕೊರ್ಪೇರಾ ಮೊಬೈಲ್ ಇದ್ದು ನಿಕ್ ಸ್ಪೆಷಲ್ ಅದು ಬಾಯಿ ಗಾಡಿ ಬುಡ್ಡುಗೆ ಇರ್ನ ಗಾಡಿ ಉಂಡು ಅವು ಗಾಡಿ ಕೃಷ್ಣನ ಬೈಕ್ ತುಲೆ ಬೈಕ್ದ ಚಾರ್ಜರ್ ಇಜ್ಜಿ ದಾದ ಆತು ನನ್ಗೆ ಗೊತ್ತಿಜ್ಜಿ ನಾಯಿಗೋನತ್ತುಂಡೆ ಇಂಚಿನಂದೆ ಗೊತ್ತಿಜ್ಜಿ ತಾವು ಬುಡ್ರನೆ ಇಜ್ಜಿ ನನ್ನ ಚಾರ್ಜರ್ ಕನ್ನತ್ತ ಅವಡತ್ತೆ ಪುತ್ತೂರುಗು ಪೋದು ಕನವಡು ಹಾಗೆ ಮತ್ತೆ ಉನ್ನಟ್ಟೆ ಗೊಬ್ಬು ನಾಯಿ ಎದುರುದು ಒಂದು ಪೋ ದಿಸುಮ್ಮ ನಾ ಪುಂಡಿ ತಿನ್ಬಲ್ಲ. ಹ್ಮ್ ಹ್ಮ್ ಬಲ ಪುಂಡಿ ತಿನ್ ಒಂಜಿ ಬಾಯ್. ಅಲ್ಲ ಪಕ್ಕಿಲ್ ಬುಲಿಪು ಈ ಬುಲ್ತ ತೈಕ ಕೃಷ್ಣ ಗೊಂಜಿ ತಿನ್ಪವಳಂಡ ದೊಡ್ಡ ಪೇರಂದ ದೊಡ್ಡ ಮನೆ. ಇನಿ ಕರೆಂಟ್ ಪೋಂದು ಬತ್ತೊಂದು ಪೋಂದು ಬತ್ತೊಂದು ಉಂಡು. ನಿಂದು ಆಯ್ತಾ ಕಜ್ಜಿಕ್ ಮಾಡ್ತಾನ ಕೃಷ್ಣ? ಆಡಲಿಕ್ಕೆ ದಾದಕ್ಕೆಲ್ಲ ಕೋರಿ ತಿಂಡಿದಾದ ಕೃಷ್ಣ ಚಟ್ನಿ ತಿಂಡಿ ಚಟ್ನಿಯಾ ಮಕ್ಕ ನೆಕ್ಕದಾಯ್ತ ಪುದಾರು ಮಕ್ಕ ಏರಂಡ ಕೇಂಡ ಕೋರಿ ಪನ್ಪಾಯಿ ತಿಂಡಿದಾದ ಕೇಂಡ ಕೋರಿ ಕಜ್ಪದಾಯ್ತ ಕೋರಿ ಅದ ಬರ್ಸ ಬರ್ಸ ಕೊಡೆರಸ ಒಯ್ಯಗ್ಲ ಬರ್ಸ ಕಾಂಡೆಲ ಬರ್ಸ ಕಾಂಡೆಲ ಬರ್ಸ ಕೋಡಂದ್ರೆ ಶೋಕು ಮಲ್ತ ಅಡಿತ್ತು ಒರೆಸಿದಿತ್ತೆ ನಾಯ್ದ ಪಜ್ಜೆ ಧೂಳು ಗೀಲು ಪೂರ ಉಂಡು ಕೃಷ್ಣನ ಗಾಡಿದ ಮತ್ತ ಕೃಷ್ಣ. ಇನಿ ಕೃಷ್ಣ ಅಡಿ ತೋರಿಸುನು ಅದ ಇನಿ ಅಮ್ಮಗಿರ ಹೆಲ್ಪ್ ಮನ್ಪರತ ದಾದಾ. ಬಲ ಪುಂಡಿ ತಿನ್ ಬಲ ಬಾ ಬಲ್ಲೆ ಮಗೆ ಕೃಷ್ಣ ಬಲ ದಾದ ಬಲೆ ಇಡು ಬಲೆ. ಹ್ಮ್ ಉಂತುಲೆ ಎತ್ತು ಉಂತು ಆಯ್ ಪೊಕ್ಕಡೆ ತಮಾಷೆ ಮನ್ಪು ನೀರು ಪಾಡ್ಲೆ ಪಾಡ್ಲೆ ಪರೀಕ್ಷೆದಾಯ ತುಲ ಊರ್ ತಿರ್ಗುನ ಪೋಪುಜೆ ಮಗೆ ಪಾಡ್ಲೆ ಇರು ಪೋಪುಜೆ ಅನ್ನೆ ವೇರ್ ಪೆರಂಗಾಯಿ ಕೊಯ್ದು ಕೊರ್ನಿ ಅಥವಾ ಪೊಲೆ ಮೆಲ್ಲ ಪೊಲೆ ಅವ್ರು ಉಂಟು ಒಂದೇ ಪೊಲೆ ಬೇಗ ಬಲ್ಲೆ ಚಪ್ಪಲ ಬೊಟ್ಟುಂದಾಯ ಗಂಚ ಮೆಲ್ಲ ಬೋಲೆ ಎಲ್ಲ ಬರ್ಪರಿಗೆನಾ ಪುಳಿಯರೆ ಆಯ್ ಪರೀಕ್ಷೆದಾಯಿ ಮರಟ್ಟು ಹೋದು ಕುಲ್ದೆ ಎ ಬಿ ಸಿ ಡಿ ಮಾತ್ರ ಬರ ನಂದಿಗೆ ಅದೇ ಎಕಡಾರ್ ಕೇಂಡೇರು ಮೆರಡ ಉಂಡು ಅಂಡೇರು ಬೇಲೆ ಬೇಲೆದ ಡಿಸ್ಕಷನ್ ಒಂದುಂಟು ಯೋಗಿ ತಕ್ಕ ನೀ ಬರ್ಪುನಾರತ್ತೆ ಲೀಲಕ್ಕ ಮಾತ್ರ ಲೀಲಕ್ಕ ಆರೆಲ್ಲ ಲೆತ್ತ ಮೇಲೆ ಬಜ್ಜೆ ಬೆಜ್ಜೆ ಉಂಡಿತ್ತೆ ಗಾಳಿ ಅತ್ತೆ ಫುಲ್ ಬಜ್ಜೆ ಇಬ್ಬರು ಬುಡ್ದುಂಟು ಓಟಾಡು ಒಂಜಾರು ಇಂಕ ಪಂತಿ ಬೆರೆಯರು ಉಂಡು ಒಂದು ಬೆರ್ಬಲೆ ಎಂದು ಅದು ಲೀಲಕ್ಕಗ ತುಂಬ್ಯಾರ ಹಾಪುಚಾರಿಗೆ ತಾರೆ ಬೇನೆ ಸ್ಟಾರ್ಟ್ ಹಾಪುನ ಕೊಂತೊಂತೆ ತುಂಬುಗ ಎಡ್ಡೆ ಕತ್ತೆ ದೊಡ್ಡ ಜನ ಬೇಲೆ ಅದು ಇಲಿಕ್ಕೆಲ್ಲ ಹಾಕ್ನ. ಬರ್ತಿಲ್ಲ ಇಂಕ್ಲೆಲ್ಲ 10 ಗಂಟೆಗೆ ಬೇಲೆ ಬೈದಿರ ಅಂದ್ರೆ ರಾಮ್ ತೋರಾವಡಿಯ ಯಾನ್ ಯೋಗಿ ತಕ್ಕ ತೋರ ಅತ್ತೇರು ನಾಲ್ ಯಾನ್ ಒಂಜಿ ಕಾರ್ ಬೆನ್ನೆ ಅದು ಒಂಜಿ ತಿಂಗಳು ಕುಲ್ವೆ ತೋರ ಯಾರ ಸಪ್ಪುರ ಅತ್ತೆಗೆ ಯಾನ್ ಯೋಗಿ ತಕ್ಕ ಯಾಕ ಕುಲ್ಲೊಂಡು ಜಾತ್ರೆ ನಾನು ಅಂಬೆ ಅಡಿಪು ಗೊತ್ತಿದ್ದೀನಿ ತೋಜಾದ ಅಂಬೆ ಅಡಿಪು ನೆಂಚ ಅಂದ್ ಮಕ್ಕಳ ಗೊತ್ತುಂಡು ಹೆಂಗ್ ಗೊತ್ತು ನಿಂಗೆ ಗೊತ್ತಿಜ್ಜಿ ಅಂಬೆ ಅಡಿಪೆರ ಅದನ್ನ ಗೊತ್ತುಂಡ ಮಕ್ಕಳ ತುಳಸಿ ಕಟ್ಟದ ದೀಪ ಚಾರ್ಜರ್ ಅಡಕ ಅಡಕುಂಡ ಪನ್ಪೆ ಆಯಿರಿ ಅಡಕ್ಕೆ ಅಡಕುಂಡ ಪನ್ಪೆ ಎಂಗ್ಲಿಕ್ಕೆ ಮುಂಚಿನ ಅಡಕ್ದೆ ಅಂದೆ ಅವಳು ನಾಯಿ ಅಗ್ಗಿ ದೀಪೋಡು ಪೋಪು. ಇನ್ನಿತ ವ್ಲಾಗ್ ನಡೆಗೆ ಮುಗಿತಂದಿಲ್ಲ. ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ಕವೆ ಆತ್ನೇಟ ಮಾತಿರ್ಲ ಖುಷಿಯಾದಿಪ್ಲೆ ಮಾತಿರಲ್ಲ ಖುಷಿ ಜೀವನ್ಲೆ. ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತಿರೆಗ್ಲಾ. ಹರೇ ಕೃಷ್ಣ.